ಹಾಯ್ ನಮಸ್ತೆ ಮಾತರೆಗಳ ದಯಮಂತು ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮನ್ಪುಲೆ మీకు ಸಬ್ಸ್ಕ್ರೈಬ್ ಮಲ್ತನ ಇಂಕ ನಾನಾತ ವೀಡಿಯೋಸ್ ಮಲ್ಪುಗ ಅಂದ ಆಪುಂಡು. ಸೊ ಇನ್ನು ನಾನು ರಸಮ್ ಬೊಕ್ಕ ಫಿಶ್ ಫ್ರೈ ಮಸಾಲ ಮಲ್ತೊಂದಿಲ್ಲ ರಸಮ್ಗೆ ರೆಡಿ ಮಲ್ತೊಂದಿಲ್ಲ. ಒಂಚು ಕುಕ್ಕರ್ ದಿಲೆ ಐಕ್ ದಾಲ್ ಪಾಡ್ಲೆ ತೊಗರಿಬೇಳೆ ಆಯ್ ಬೊಕ್ಕ ಒಂಜಿ 2 ಲೋಟದಾತ ನೀರು ಬೊಕ್ಕ ಒಂಚೂರು ಉಪ್ಪು ಒಂಚೂರು ತಾರೆದೆಣ್ಣೆ ಪಾಡ್ದೆ ನಿಕ್ಕಲು ಯೂಸ್ ಮನ್ಪರ ಎಣ್ಣೆ ಅವೆನ್ ಪಾಡ್ದು ಕುಕ್ಕರ್ದ ಮುಚ್ಚಲೆ ಒಂಜಿ 4-5 ವಿಸಿಲ್ ಬರೋಡು ಅಪಂಡ ಫುಲ್ ಬೇಯೋಡು ಕಂಪ್ಲೀಟ್. ಅವು ಬೊಕ್ಕ ಇತ್ತ ಮಸಾಲಾಗ ರೆಡಿ ಮಲ್ತೊಂದಿಲ್ಲ ಪಂಡ ಐತ ಪೌಡರ್ ಮಾಡ್ತಾರೆ ರಸಮ್ದ. ಫಸ್ಟ್ ಅದು ನಾನು ಮುಂಚಿಗೆ ಗೊತ್ತೊಂದ ಒಂಜಿ 5 ಆಚು ಮುಂಚಿ ಬೊಕ್ಕ ಕೊತ್ತಂಬರಿ ಒಂಜಿ 2 ಸ್ಪೂನ್ ದಾತ ಯಾವುದು ಕೊತ್ತಂಬರಿ ಬೊಕ್ಕ ಒಂಚೂರು ಜೀರಿಗೆ ಪಾಡಲೆ ಒಂಜಿ 1/4 ಸ್ಪೂನ್ ದಾತ ಯಾವುದು ಜೀರಿಗೆ ಅರ್ಧ ಸ್ಪೂನ್ ದಾತ ಯಾವುದು ನಿಕ್ಕ ಪಂಡ ಮಸ್ತ್ ರಸಮ್ ಮಲ್ಪುನಾಂಡ ಒಂದು ಚೂರು ಜಾಸ್ತಿ ಪಾಡಲೆ ನಾನು ಒಂಚೂರು ಪಾಡ್ದೆ. ಬೊಕ್ಕ ಒಂಚೂರು ಮೆತ್ತ ಪಾಡಲೆ ಒಂದು ಚೂರು ಜಾಸ್ತಿ ಪಾಡೋದು ಪೋಡ್ಚಿ ಕೈ ಪ್ಯಾಪುಂಡು ಒಂಚೂರು ಪಾಡಲೆ ಮೆತ್ತ ಒಂಚು 1/4 ಸ್ಪೂನ್ ದಾತ ಯಾವುದು ಅವನು ಸರಿ ಫ್ರೈ ಮನ್ಪುಲೆ ಒಂಚೂರು ಫ್ರೈ ಆಗೋದು. ಆಯ್ ಬೊಕ್ಕ ಒಗ್ಗರಣೆ ಸೊಪ್ಪು ಚೂರು ಪಾಡ್ದಂತ ಕೊಟ್ಟವನು ಫ್ರೈ ಮನ್ಪುಲೆ. ಶೋಕ್ ಫ್ರೈ ಆಗೋದು. ಆಯ್ ಬೊಕ್ಕ ಒಂಚೂರು ಹಿಂಗೆ ಪಾಡಲೆ ಹಿಂಗೆ ನಾನು ಒಂಚೂರು ಜಾಸ್ತಿ ಪಾಡ್ದೆ ನಾನು ಹಿಂಗೆ ಪೌಡರ್ ಯೂಸ್ ಮಾಡ್ಕೊಂಡು MTR ಹಾಕೋಣ ಎಂಕೆಡ್ಡೆ ಹಾಕೊಂಡು ಒಂಚೂರು ಜಾಸ್ತಿ ಪಾಡ್ದೆ ಯಾಕಂದ್ರೆ ನಾನು ಒಗ್ಗರಣೆಗೆ ಹಿಂಗೆ ಪಾಡಿಸಿ ನಾನು ಪಂಡ ಪೌಡರ್ ತೊಟ್ಟಿಗೆ ಅವನ್ನು ಮಿಕ್ಸ್ ಮಾಡ್ದ ಆತು ಪೌಡರ್ ಆವಡವು ಬೊಕ್ಕ ಒಂಚೂರು ತರಿ ತಿನ್ನಂಡ ಅವು ಪಂಡ ಮುಂಚಿದ ಅವು ಬಿತ್ತು ಮಾತಪ್ಪು ಮತ್ತು ಅವು ಮತ್ತು ಬ್ಯಾಗ್ ತಿಕ್ಕೊಂಡು ಒಂಚೂರು ಎಡ್ಡೆ ಹಾಕಿಸಿ ಏಕೆ ನಾನು ಪೌಡರ್ ಮಸ್ತ್ ಪೌಡರ್ ಮಾಡಿದೆ. ಅದಕ್ಕಿಂತ ನಾನು ಟೊಮ್ಯಾಟೊ ಒಂಜಿ 4 ಟೊಮೆಟೊ ಗೊತ್ತಂದೆ ಮೀಡಿಯಮ್ ಸೈಜ್ದ ಬೊಕ್ಕ ಒಂಜಿ 2 ಕಾಯಿ ಮುಂಚಿ ಗೊತ್ತಂದೆ ಪಾಡ್ದು ಮುಂಚಿ ಲೋಟದಾತ ನೀರು ಮಾಡ್ತಿದ್ದೆ ಅವನು ಫುಲ್ಲು ಕೊದಿಪಾಲೆ ಫುಲ್ ಬಾಯ್ಲ್ ಆಗೋದು. ಫುಲ್ ಬಾಯ್ಲ್ ಆಗಿ ಬೊಕ್ಕ ಐಕ್ ನಾನು ಪೌಡರ್ ಮಲ್ದಾತ ರಸಮ್ ಪೌಡರ್ ಅವೇನು ಪಾಡೋಂಗಿಲ್ಲ ಒಂಜಿ ಇಂಕೊಂಜೈಟ್ ಒಂಜಿ 2 ಸ್ಪೂನ್ ತಿಕ್ಕದೇನೆ ಪೌಡರ್. ಸೊ ನಾನು ಮಾತ ಯೂಸ್ ಮಾಡಿದೆ 2 ಸ್ಪೂನಿಂದ ಪಾಡ್ದು ಶೋಕ್ ಮಿಕ್ಸ್ ಮಾಡ್ಬಿಡಿ. ಅವು ಪೌಡರ್ ಪಂಡ ಪಾಡ್ನ ಬೆಚ್ಚಪ್ಪುನತ್ತೆ ರಸಮ್ ಅವು ನಮ್ಮ ರಸಮ್ದ ಪುಡಿ ಪಾಡ್ನಾಗ ಫುಲ್ ಗಂಟು ಹಾಪುಂಡು ಅದಕ್ಕೆ ಬೇಗ ಅವು ಮಿಕ್ಸ್ ಮಾಡ್ಕೊಡು. ಬೊಕ್ಕ ಏನಂತ ಪುಳಿ ನೀರು ಪಾಡ್ದೆ ಪುಳಿ ನೀರು ಪಾಂಡಲ ಕೆಲವರು ಟೊಮೆಟೊ ಜಾಸ್ತಿ ಪಾಡ್ಬೇರೆ ಅವಾಗ ಪುಳಿ ನೀರು ಬೂಡೊಂದಿಜ್ಜಿ ಅಂಪನ ಟೊಮೆಟೊ 4 ತೊಂದಿನಿ ಅಂಚ ಅದು ಪುಳಿ ನೀರು ಪಾಂಡ ಒಂಚೂರು ಎಡ್ಡೆ ಹಾಪುಂಡು ಪುಳಿ ಅದು ರಸಮ್ ಎಡ್ಡೆ ಹಾಪುಂಡು. ಕಾಯ್ಕಿತ್ತ ನಾನು ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಒಟ್ಟಿಗೆ ಪಾಡ್ದು ಅವೇನು ಫುಲ್ಲು ಕೊದಿಪಾವಡು ಸರಿ ಕೊದ್ದೆವು ಟೊಮ್ಯಾಟೊ ಆಯ್ತಾ ಚೋಲಿ ಉಂಡತ್ತೆ ಆಯ್ತಾ ಚೋಲಿ ಅವು ಬುಡ್ನ ಮುಟ್ಟ ಅವೇನು ಕೊದಿಪಾವಡು ನಾನು ಮತ್ತು ನಾನು ಕೊದ್ದೆವಳು ಒಂಜರ ಲೋಟದಾತ ನೀರು ಪಾಡ್ದು ಕೂಡ ಫುಲ್ ಕೊದ್ದೆರದಿವಳು ಒಂಚೂರು ಉಪ್ಪು ಪಾಡ್ದೆ ನಾನು ಎಕಡೆ ಪಂಡ ದಾಲ್ ಬೇಯ್ನಾಗ ಪಾಡ್ದಿತ್ತದು ಉಪ್ಪು ಆಯ್ಬೊಕ್ಕ ಉಪ್ಪು ಪಾಡ್ದಿಸಿ ಆಯ್ಬೊಕ್ಕ ಇತ್ತ ಲಾಸ್ಟ್ ಒಂಚೂರು ಉಪ್ಪು ಪಾಡೋಂಗಿಲ್ಲ ನಿಮಗೆ ಟೇಸ್ಟ್ ಪಾಡಲೆ ಉಪ್ಪು ಅಂಚ ಕೊತ್ತಿಡು ಅವು ಟೊಮ್ಯಾಟೊ ಕಿಲ ನಾವು ತೂಪ ಒಂದಿಲ್ಲ ಟೊಮ್ಯಾಟೊ ಅವು
ಫುಲ್ ಆಯ್ತಾ ಒಂದು ಬರ್ಕೊಂಡತ್ತೆ ಚೋಲಿ ಅವು ಫುಲ್ ಬುಡೋಡಾಯ್ತ ಚೋಲಿ ಅಪ್ಪಾಗ ಒಂದು ಎಡ್ಡ ಹಾಕು ರಸ ಚಿನ್ನಾಂಡ ಅವು ಅಂಚೆ ಇತ್ತಿನ ಒಂಥರ ಪಜ್ಜಿ ಪಜ್ಜಿದೆಲ್ಲ ಹಾಕೊಂಡ್ರೆ ನಮಗೆ ಮತ್ತು ಒಂಚು ಬನಲಿಗೆ ತಂದೆ ಆಯ್ಕೆ ತಾರೆದೆಣ್ಣೆ ಪಾಡೋದಿಲ್ಲ ಒಗ್ಗರಣೆಗಿಂದು ತಾರೆದೆಣ್ಣೆ ಪಾಡೋದಿಲ್ಲ ಆಯ್ಬೇಕು ಒಂಚೂರು ದಾಸನಿ ಫುಲ್ ಪಟ ಪಟ ಆಯ್ಬೇಕು ಮುಂಚೆ ಪಾಡ್ದೆ ಒಂಚು ಎಡ್ಡು ಆಡಿ ಬೊಕ್ಕ ಒಗ್ಗರಣೆ ಸೊಪ್ಪು ಆತೇನಿತ್ತು ಬೇಕು ದಾಲ ಪಾಡ್ರಚ್ಚಿ ಬೆಳ್ಳುಳ್ಳಿ ಬೊಕ್ಕ ದಾಲ ಪಾಡ್ರಚ್ಚಿ ಆತೆ ಪಾಡ್ರೆ ನಿಕ್ಕಲಿಜ್ರನ ಹಿಂಗಿನ ಪೌಡರ್ ಮಲ್ಪುನಾಗ ಒಂಚೂರು ಕಮ್ಮಿ ಪಾಡ್ದೆ ನೆಕ್ಕು ಒಂಚೂರು ಪಾಡಲ್ಲ ಅಂಚಲ ಮನ್ಪುಲಿ ನಾನು ಪೌಡರ್ ಮಲ್ಪುನಾಗನೇ ಪಾಡ್ದೆ ಹಿಂಗೆ ಫುಲ್ ಅದಕ್ಕೋಸ್ಕರ ನೆಕ್ಕು ಪಾಡ್ದಿಸಿ ಇತ್ತ ಒಗ್ಗರಣೆಗೆ ಅವು ಸಾರು ಮಿಕ್ಸ್ ಮಾಡಿದೆ ರಸಮ್ನು ಪಾದು ಶೋಕರ ಮಿಕ್ಸ್ ಮಲ್ಪುಲೆ ಉಪ್ಪು ಮಾತ ಚೆಕ್ ಮಲ್ಪುಲೆ ರಸಮ್ ರೆಡಿ ಆಂಡು ಇತ್ತ ಫಿಶ್ ಫ್ರೈ ಮಸಾಲ ಏನು ಇಲ್ಲಡ್ ಮಲ್ದಿನ ಪೌಡರ್ ಅಂತ ಖಾಲಿ ಆತಂಡೆ ಪಂಡ ಇಂಕ ಅಮ್ಮ ಮಂತ್ ಕೊಡ್ತೀನಿ ಇಲ್ಲಡ್ ಪೌಡರ್ ಅವು ಖಾಲಿ ಆತಂಡೆ ಆಯ್ಕಿತ್ತ ಅಂಗಡಿ ಇಟ್ಕೊಂಡಿನ ಪೌಡರ್ ಮಿಕ್ಸ್ ಮಾಡ್ತಾನಲ್ಲ ಆಯ್ಕೆ ಒಂಚೂರು ಪುಳಿತ ನೀರ್ಲ ಬೊಕ್ಕ ಮಂಜಲ್ದ ಪುಡಿಲ ಪಾಡ್ದೆ ಕೆಲವರು ಎಗ್ ಪಾಡ್ದೆ ನಾನು ಎಗ್ ಒಂಥರ ಪುರಲ್ದೊಲಕ ಬರ್ತದೆ ಮತ್ತು ಒಂಚ ಪಾಡ್ದಿಸಿ ಓಡ ಮಿಕ್ಸ್ ಮಾಡ್ತದೆ ಒಂಜಿ ಹಾಫ್ ಆನ್ ಅವರ್ ಇದು ಆಯ್ಬೇಕು ಫಿಶ್ ಫ್ರೈ ಮಾಡ್ತಾನೆ ಇದು ಕೊಡ್ಡೆ ಮೀನು ಗೊತ್ತುಂಡು ಮಾತಾಡೋ ತೂನ ಗೊತ್ತಾವು ಕೊಡ್ಡೆ ಮೀನು ತೊಲೆ ರಸಂ ಮನಸ್ಕೊಟ್ಟು ಅವು ನನ್ನೆಲ್ಲ ದಪ್ಪ ಹಾಕೊಂಡು ಒಂಚೂರು ಕೊಡ್ತೀನಿ ಯಾನ್ ಪಂಡ ರಸಮಾಯಿನಿ ಮನಸ್ಸು ಮಲ್ತೆ ಅಂಚದ ಒಂಚೂರು ತೆಳು ಚೋಟ್ನಿ ನನ್ನ ತಿಕ್ಕ ಹಾಕೊಂಡು ಎನ್ನ ಮನಸ್ಸಾಂಡು ಆಯ್ತಲ್ಲ ತುಲೆ ಮನಸ್ಸಾದು ತಗೊಬೋನುಂಡು ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.